ಕೊಡುದ ಕೈತಲು. ನಮಸ್ಕಾರ ಸಂತಣ್ಣ, ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಾನೇ ಬಾರಿ ಎಕ್ಕೋಡು ಪನೊಂದುಲ್ಲ ಎಂಚೊಲ್ಲರ್ ಸಂತಣ್ಣ, ಇಲ್ಲಾಲ್ಪುರ ಸೌಖ್ಯನೇ? ಇಲ್ಲಡ ಮತ ಸೌಖ್ಯ ನಿನ್ನಂಚಿ 4 ಜನ ಮತ್ತ ಸೌಖ್ಯ ಜನ ಹಾಪುಂಡು ಕೆ ಅಂಚ ಮತ ಇರು ಪನಿಯರ್ ಬಲ್ಲಿ ಸಂತಣ್ಣ. ಆಹಾ ಇರೇಗ ಆ ದೇವರು ಸಾಯಿರ ಆರೋಗ್ಯ ಕೊಡುದು ಇವ್ನ ಆತ್ಮಗೂ ಶಾಂತಿ ಕೊರಡು. ಓ ಗೊಂಟು ಬಂಡೆ ಸಾಯಿರ ಆರೋಗ್ಯ ಆಯ್ರ ಆಯ್ರ ಆರೋಗ್ಯ ಆತ್ಮ ಶಾಂತಿ ಕೆರೆ ಜೋಲ್ಲೆ ಸೈದಿಜಿ ಆತ್ಮ ನಂಗೆ ಕೆರೆದು ಬಿಡಿ ಅತ್ತ ಮಾರೆ. ಓ ಸ್ಟೋರಿ ಸಂತಣ್ಣ, ಸ್ಟೋರಿ ಸ್ಟೋರಿ ಹತ್ತು ಪೊಯ್ಯದ ಲಾರಿ ಓ ಮಾರಿ ಸಾರಿ ಬಾನು ಶಾಂತೆ ಇಡೀ ಏಷ್ಯ ಕಂಡೋಡು ನಿನ್ನಂಚಿನ ಒಂದೇ ಪೀಸುಪ್ಪುನು ಮಾರಾಯ. ನಾನು ಬುಲೆಗಣೆ ಬರ್ತೀನಿ ನಾನೇ ಕಾಸಮಿನಿಗೆ ಯೋಜನೆ ಉಂಟು ಮಿನಿ ಅಂಚಿನ ನಿರ್ಧಾರ ಹತ್ರ ಸೀದಾ ಯೂಟರ್ನಾಗ ಸೀದಾ ಬೋಡು ದಾದೆ ಶಾಂತಣ್ಣ. ಯಾನಿತ್ತೆ ಕಾಸು ಕೇಂಡೆನ ಕಾಸುನು ಎಂಕಲು ಮಲ್ಪುನು ಕಾಸು ಎಂಕಲು ಮಲ್ಪುನು ಅತ್ತೆ. ಆಹಾ ಬಗ್ಗದನೆ ಬರ್ತೀನಿ ಎಂಕೊಂತ ದುಡ್ಡು ಬೋಡ್ತಂಡು ನಿನ್ನ ಕಾರೋಡು ಮಗ ತಿರ್ತುಂಡು ಕಾಸು ಬುರ್ಚಿ ದುಡ್ಡು ಬೋಡು ಅಂದೆ ರಡ್ಲ ಒಂಜತೆವು ಮಂಗೆ ಮಲ್ಪೋನಾ ಐಕ್ ರಡ್ಡೇಕ್ಲ ಒಂಜೇ ಅರ್ಥ ದುಂಬು ದೆತೊಂದಿನ ಲೇಟಾಂಡಲ ಬೇಕ ಕೊಡ್ತ ಕುಡರ ಕೊರ್ನ ಮರ ಪುಜಿ ಗುರ್ತ ಈವರ ಪೋಪನ ಸರ್ತ ಪೋಯವರ ಕಾಸೋರ್ ಪುಜಿ ಶಾಂತಣ್ಣ ಪೋ ಈ ರಂಚ ಪನಿಯರ ಬಲ್ಲಿ ಎನ್ನ ಬಡದಿಗೆ ಇಲಿ ಜ್ವರ ಮಗ ಈ ಪೆರುಗುಡದಾಗ ಜೆತ್ತಲ್ಡ ಅಲೆಗೆ ಇಲಿ ಜ್ವರ ಬರಂದೆ ಕುಲ್ಲುವ ಶಾಂತಣ್ಣ ಅವು ಮಾತೊಪ್ಪಾಡಿ ಕಾಸಿನಿ ಬರ್ಪುಣ ಅಲ್ಲೇ ಒಪ್ಪುನು ನನ್ನ ಮನೆಗೆ ಮನುಷ್ಯತ್ವ ಮುಖ್ಯ. ಈ ಬೇತತ್ತು ಯಾನ್ ಬೇತತ್ತು ನಿನ್ನ ಬುಡಿದಿ ಬೇತತ್ತು ಎನ್ನ ಬುಡಿದಿ ಬೇತತ್ತು ಅತ್ತ ಅವು ಬೇತೆ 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 ಬೇತೇನೆ ಹಿರ್ನ ಬಡಿದಿ ಬೇತೇನೆ ಸುರುತ ಡೈಲಾಗ್ ಮಾತ್ರ ಯಾವ ಪೋ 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 ಸರಿ ಪೋ ಅಂತಾರೆ ಸೈಡ್ ಬುಡಿದಿ ವಿಸರ್ಜಿ ಬಂಡತ್ತ ಮನಸ್ಸು ಕಂತನು ಬುಡಿದಿ ವಿಸರ್ಜಿ ಬಂಡತ್ತ ಮಸ್ತ್ ಬೇಜಾರಾಣು ನಿಕ್ಕತ್ತೆ ನಿನ್ನ ಬುಡದಿಗೋಸ್ಕರ ಏತ್ ಮಾಡಲ ಪುಣ್ಣತ್ತ ಒಂಜಿ ಸಾರ ಬಡ್ಡಿ ಸೇರದ ಕೊರಡು ಮರ್ಯಾದಿರು ಹೋ